ಫ್ರೆಂಡ್ಸ್ ಇನಿಯಂಕುಲು ಎಟ್ಟಿದ ಬಿರಿಯಾನಿ ಎಂಚ ಮಲ್ಪುನು ಪಂದ್ ತೂಕ ಅಂಚನೆ ಎಟ್ಟಿನ ಕ್ಲೀನ್ ಎಂಚ ಮಲ್ಪುನು ಐತ ಮಿತ್ತಿದ ಸ್ಕಿನ್ ಎಂಚ ಗೆಪ್ಪುನು ಪಂದ್ ತೂಕ ಅವಲ ಇನಿ ಕಿನ್ನಿ ಎಟ್ಟಿದ ಬಿರಿಯಾನಿ ಅನ್ನು ಮಲ್ತೊಂದುಲ್ಲೆ ಎಟ್ಟಿದ ಬಿರಿಯಾನಿ ನಿಗಲೆ ಇಷ್ಟ ಅಂಡ ಪ್ಲೀಸ್ ಎನ್ನ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಲೈಕ್ ಕೊಡಲೆ ಅಂಚನೆ ನಿಗಲ ಫ್ರೆಂಡ್ಸ್ ನಗಲೆ ರಿಲೇಷನ್ ದಗಳಿಗೆ ಮಾತರೆಗಳ ಶೇರ್ಲ ಮಾಡ್ಕೊಳ್ಳಿ ಈ ವಿಡಿಯೋನು ಮಸ್ತ್ ಟೇಸ್ಟಿ ಆದ ಕುಕ್ಕರ್ಡ್ ಎಂಚ ಮಲ್ಪುನ್ ಪಂದ್ ತೂಕ ತುಲೆ ಫ್ರೆಂಡ್ಸ್ ಯಾನು 1 kg ದಾತು ಎಟ್ಟಿನ್ಗೆ ತೊಂದೆ ಒಂದು ನೆಟ್ಟು 1 kg ಎಟ್ಟಿ ಉಂಡು ಒಂದು ನಿತ್ತೆ ಎಂಚ ಕ್ಲೀನ್ ಮಲ್ಪುನ್ ಪಂದ್ ತೋಪಾವೆ ನೆತ್ತ ಮಿತ್ತ ಸ್ಕಿನ್ ಪೂರ ಎಂಚ ಗೆತ್ತದು ಎಂಚ ಕ್ಲೀನ್ ಮಲ್ಪೊಡು ಪಂದ್ ತೋಪಾವೆ ಪೂರ ಜನ ಗುತ್ತುಪ್ಪುಂಡು ಅಂಡ ಕೆಲವರೆ ಗುತ್ತುಪ್ಪು ಜೊತೆ ಅಂಚನಗಳಿಗೆ ಯಾನಿ ತೋಪದು ಕೊರ್ಪೆ ತುಳು ಒಂಜಿ ಎಟ್ಟಿನ ಗೆತ್ತೊಂದೆ ಆಯ್ತಾ ಫಸ್ಟ್ ಮಂಡೆ ಗೆಪ್ಪೊಡು ಮಂಡೆ ಇಂಚ ಆಯ್ತಾ ಮಂಡೆ ಗೆಪ್ಪೊಡು ಬೊಕ್ಕ ಆಯ್ತಾ ಮಿತ್ತಿಡು ಇಂಚ ಸ್ಕಿನ್ ಉಪ್ಪುಂಡು ಅವೆಲ್ಲ ಗೆಪ್ಪೊಡು ಇಂಚ ಗೆತ್ತೆ ಇದು ಇಂಪಾರ್ಟೆಂಟ್ ಆದ ಕೆಲವರೆ ಗುತ್ತುಪ್ಪುಜಿ ಕೆಲವರೆ ಗತ್ತ ಮಸ್ತ್ ಜನ ಗುತ್ತುಪ್ಪುಜಿ ಈ ಎಟ್ಟಿದ ಬೆರಿಟ್ ಒಂದು ನರ ಟೈಪ್ ಉಪ್ಪುಂಡು ನರ ಟೈಪ್ ಅವೇನು ಗೆಪ್ಪೊಡು ಹಾಪುಂಡು ತುಲೆ ಈ ಎಟ್ಟಿದ ಬೆರಿಟ್ ತುಲೆ ಇಂಚ ನರತ ಟೈಪ್ ಉಪ್ಪುಂಡು ಒಂದು ಸಪೂರದ ಉಪ್ಪುಂಡು ಅವೇನು ಗೆಪ್ಪೊಡು ಅವು ಮಸ್ತ್ ಹೀಟ್ ಅವೇ ಎಟ್ಟಿಡು ಉಪ್ಪುನು ಅವೇ ಹೀಟದ ಅಂಶ ಒಂದೆಲ್ಲ ಗೆತ್ತದು ಕ್ಲೀನ್ ಮಲ್ಪೊಡು ಅಂಚನೆ ನಾನೊಂದು ಎಟ್ಟಿಲ್ಲ ಅಂಚನೆ ಕ್ಲೀನ್ ಮಲ್ಪುಗ ತುಲೆ ಆಯ್ತಾ ಮಿತ್ತದ ಸ್ಕಿನ್ ಪೂರ ಗೆತ್ತೊಂದುಲ್ಲೆ ತುಲೆ ಒಂತೆ ಇಂಚ ಲೈಟ್ ಒಂತೆ ಕುತ್ಪೊಡು ಹಾಪುಂಡು ಮಿತ್ತಿಡು ಇಂಚೊಪ್ಪುಡು ಮಿತ್ತು ತುಲೆ ತೋಜೊಂದುಂಡು ಇಂಚ ಗೆಪ್ಪೊಡು ತುಲೆ ಇಂಚ ಉದ್ದ ಒಯ್ಪುನಗ ಬರ್ಪುಂಡವು ನಾನೊಂದು ಚೆಟ್ಟಿಲ್ಲ ಅಂಚಿನ ತೋಪವೇನು ತುಲೆ ಆಯ್ತಾ ಮಿತ್ತದ ಸ್ಕಿನ್ ಈಸಿ ಗೆಪ್ಪರೆಗೆ ಈಸಿ ಉಂಡು ಅಂಡ್ ಆಯ್ತಾ ಬೆರಿಟಿತ್ತಿನ ನರ ಉಂಡತೆ ಅವು ಗೆಪ್ಪರೆಗೆ ಒಂಚೂರು ಬಂಗ ಹಾಪುಂಡು ತುಲೆ ಒಂತೆ ಲೈಟ್ ಇಂಚ ಕುತ್ಪೊಡು ಅದಕ್ಕೆ ಈಸಿ ಹಾಪುಂಡು ಗೆಪ್ಪರೆಗೆ ತುಲೆ ತೋಜೊಂದುಂಡು ತುಲೆ ಈ ಥರ ತೋಜುಂಡು ಅದಾಗ ಇಂಚ ಒಯ್ತಿಂದ ಬರ್ಪುಂಡು ಈ ಥರ ಒಯ್ತಿಂದ ಬರ್ಪುಂಡು ಅರ್ಥ ಆವಂದಿನಗಳಿಗೆ ಬೋಡೋಣ ನಾನೊಂಜಿಲ್ಲ ಏನು ಕ್ಲೀನ್ ಮಾಡಿ ತೋಪಾವೆ ತುಲೆ ಆಯ್ತಾ ಮಿತ್ತದ ಸ್ಕಿನ್ ಪೂರ ಗೆತ್ತೊಂದಿಲ್ಲ ಏನು ಬೊಕ್ಕ ಬೆರಿಕ್ ಒಂತೆ ಇಂಚ ಕುತ್ಪೊಡು ಮಿತ್ತಡು ಬೊಕ್ಕ ಇಂಚ ತಿಕ್ಕೊಂಡು ತುಲೆ ತೂವರೆಗೆ ಇಂಚ ಒಯ್ತಿಂಡ ಇಂಚ ಒಯ್ತಿಂಡ ಈಸಿ ಅದು ಬರ್ಪುಂಡವು ಇಂಚನ ಒಯ್ತೊಂದಿಲ್ಲ ತುಲೆ ಬಿರಿಯಾನಿ ಮಲ್ಪರೆಗೆ ಯಾನು 1 ಕಿಲೋದಾತು ಎಟ್ಟಿಗೆ ತೊಂದಿತ್ತೆ ಆಯ್ತಾ ಮಿತ್ತದ ಸ್ಕಿನ್ ಪೂರ ಗೆತ್ತದು ಅಂತೆ ಇಂಚ ಕಮ್ಮಿ ಆಗ್ತುಂಡು ಅಂತೆ ಅಂಡಲ 1 kg ಬಂದು ಮೆಜರ್ಮೆಂಟ್ ದಿವೋಲಿ 4 kg ಬಾಸ್ಮತಿ ರೈಸನ್ನು 10 ನಿಮಿಷದಾತು ಕೊರ್ತು ನೀರಿಡು ನೆನಪರ ದೀತಿತ್ತೆ 1 ಕಪ್ಪುದಾತು ಕೊತ್ತಂಬರಿ ಸೊಪ್ಪು ಅಂಚನೆ ಅರ್ಧ ಕಪ್ಪುದಾತು ಪುದೀನಂಗೆ ತೊಂದೆ ಐನಾಜಿ ಕಾಯಿ ಮುಂಚಿ ಅಂಚನೆ 1 ನೀರುಳ್ಳಿನ ಎಣ್ಣೆ ಪಾಡ್ದು ಒಂತೆ ಫ್ರೈ ಮಲ್ದಿತ್ತೆ 15 ಬೆಳ್ಳುಳ್ಳಿದ ಎಸಳು 2 ಇಂಚಿದಾತು ಶುಂಠಿ ಕಟ್ ಮಲ್ತು ದೀತೆ ಎಟ್ಟಿ ಬೇಯ್ಪರೆಗ್ಲ 1 ನೀರುಳ್ಳಿನ ಕಟ್ ಮಲ್ದಿತ್ತೆ ಅಂಚನೆ ಪುಲಾವಿ ಎಲೆ ಮೂಜಿ ಇಂಚಿದಾತು ಚಿಕ್ಕೆ 4 ಲವಂಗ 1 ಟೊಮೆಟೊನ ಕಟ್ ಮಲ್ದಿತ್ತೆ 1 ಸ್ಪೂನ್ ದಾತು ಬಿರಿಯಾನಿ ಪೌಡರ್ ಅರ್ಧ ಸ್ಪೂನ್ ದಾತು ಪೆಪ್ಪರ್ ಪೌಡರ್ ಅರ್ಧ ಸ್ಪೂನ್ ದಾತು ಗರಂ ಮಸಾಲ ಪೌಡರ್ ಅರ್ಧ ಸ್ಪೂನ್ ದಾತು ಚಿಲ್ಲಿ ಪೌಡರ್ ಸ್ಪೂನ್ ದಾತು
ಮಂಜೊಲ್ಲ ಪೊಡಿ ಟರ್ಮರಿಕ್ ಪೌಡರ್ ಕಾಯರೆಗೆ ಎಣ್ಣೆ ಅಂಚನೆ ರುಚಿಗೆ ಬೋಡಾಯಿನಾತು ಉಪ್ಪು ಒಂಜಿ ಮಿಕ್ಸಿ ಜಾರ್ನಕ್ಕೆ ತೊಂದೆ ಐಕ್ ಕಟ್ ಮಲ್ದಿತ್ತಿನ ಕೊತ್ತಂಬರಿ ಸೊಪ್ಪು ಎಣ್ಣೆಗೆ ಪಾಡೊಂದುಲ್ಲ ಅಂಚನೆ ಪುದೀನೆಲ್ಲ ಪಾಡೊಂದುಲ್ಲ ಕಾಯಿ ಮುಂಚಿ ಬೆಳ್ಳುಳ್ಳಿ ಶುಂಠಿ ಫ್ರೈ ಮಲ್ದಿತ್ತಿನ ನೀರುಳ್ಳಿಲ ಪಾಡೊಂದುಲ್ಲ ಇದು ಕರೆಕ್ಟ್ ಅದು ಪೇಸ್ಟ್ ಮಾಡ್ತದ್ದು ಕಡೆದ ಪಸ ಹೊರಡು ಪೇಸ್ಟ್ ಅದು ಕಡೆದ ಪಸ ಇದೆ ತುಲೆ ಮೀಡಿಯಂ ಫ್ಲೇಮಡು ಒಂದು ಕುಕ್ಕರ್ ದೀತೆನ ಆ ಕುಕ್ಕರ್ಗೆ ಒಂತೆ ಎಣ್ಣೆ ಪಾಡೊಂದುಲ್ಲ ಎಣ್ಣೆ ಒಂತೆ ಬೆಚ್ಚವಾಡು ಇದನ್ನ ಲವಂಗ ಬೊಕ್ಕ ಚೆಕ್ಕೆ ಎಲ್ಲ ಪಾಡುವೆ ಅಂಚನೆ ಪುಲಾವ್ ಎಲೆಲ್ಲ ಪಾಡೊಂದುಲ್ಲ ಒಂತೆ ಬೆಚ್ಚಾವಾಡು ಪುಲಾವ್ ಎಲೆ ಪಾಡ್ದ ಬೊಕ್ಕ ಯಾನು ಒಂದು ಟೊಮೆಟೊ ಕಟ್ ಮಾಡ್ತಿದ್ದೆ ಅವೆಲ್ಲ ಪಾಡುವೆ ಒಂದು ನೀರುಳ್ಳಿ ಕಟ್ ಮಾಡ್ತಿದ್ದೆ ಅವೆಲ್ಲ ಪಾಡೊಂದಿಲ್ಲ ಬೊಕ್ಕ ಒಂದು ಪೂರ ಪುಡಿ ದಾದ ಒಂದು ಪುಡಿ ಪೂರ ದಾದಕ್ಕೆ ತೊಂದೆ ನಾನು ಅವನು ಪೂರ ಪಾಡೊಂದಿಲ್ಲ ಮಂಜೂರದ ಪುಡಿ ಪೆಪ್ಪರ್ ಪುಡಿ ಗರಂ ಮಸಾಲ ಪುಡಿ ಬಿರಿಯಾನಿ ಪುಡಿ ಚಿಲ್ಲಿ ಪೌಡರ್ ಅವನು ಪೂರೆಲ್ಲ ಪಾಡೊಂದಿಲ್ಲ ಅವು ಪೂರ ಪಾಡ್ದಾಯ್ಬೊಕ್ಕ ಒಂಚ ಮಿಕ್ಸ್ ಮಾಡ್ಕೊ ನಾನು ಒಂತೆ ಬೇಯಾಡು ಒಂದು 2 ನಿಮಿಷ ಇಂಚನೆ ಬೇಯಾಡು 2 ನಿಮಿಷ ಬೇಯ್ದ ಉಂಡು ಆಡ್ದಿನ ಟೊಮೆಟೊ ನೀರುಳ್ಳಿ 2 ನಿಮಿಷ ಕರೆಕ್ಟ್ ಅದು ಬೇಯ್ದಾಯ್ಬೊಕ್ಕ ನಾನು ದಿಕ್ಕದಿತ್ತಿನ ಎಟ್ಟಿನಲ್ಲ ಪಾಡೊಂದಿಲ್ಲ ಎಟ್ಟಿ ಪಾಡ್ದಾಯ್ಬೊಕ್ಕ ಕಡೆದಿತ್ತಿನ ಮಸಾಲನ್ನೆಲ್ಲ ಪಾಡುವೆ ನಾನು ರುಚಿಗೆ ಎತ್ತು ಬೋಡ ಹಾಕೊಂಡು ಆತು ಉಪ್ಪು ನಾನು ಪಾಡೊಂದಿಲ್ಲ ಉಪ್ಪು ಪಾಡ್ದಾಯ್ಬೊಕ್ಕ ಕರೆಕ್ಟ್ ಅದು ಮಿಕ್ಸ್ ಮಲ್ಪೊಡು ಮಿಕ್ಸ್ ಮಲ್ತಾಯ್ಬೊಕ್ಕ ಒಂದು ಅರ್ಧ ಬೇಂಡಯ್ಯ ಉಂಡು ಆಯ್ಡು ಬೊಕ್ಕ ಎಂಗುಲು ಅರಿ ಪಾಡ್ಗ ಇದೇ ಎಟ್ಟಿ ಪಾಡ್ದಾಯ್ಬೊಕ್ಕ ಒಂಜಿ 50% ಎಟ್ಟಿ ಬೇಯ್ದುಂಡು ಐಕ್ಯಾನಿತ್ತೆ ಬಾಸ್ಮತಿ ಅರಿನ ನೆನೆಪರದಿತ್ತಿತ್ತೆ ಅವನ್ಯಾನಿತ್ತೆ ಪಾಡುವೆ ಅರಿ ಪಾಡ್ದಾಯ್ಬೊಕ್ಕ ನನ್ನವರ ಕರೆಕ್ಟ್ ಅದು ಮಿಕ್ಸ್ ಮಲ್ಪೊಡು ಇಂಚ ಕರೆಕ್ಟ್ ಅದು ಮಿಕ್ಸ್ ಮಲ್ತಾಯ್ಬೊಕ್ಕ ಏತ್ ಅರಿಗೆ ತೊಂದ ಐದು ಡಬ್ಬಲ್ ನೀರು ನಾನು ನೆಕ್ಕ ಪಾಡೊಂದುಲ್ಲ ಅರಿಗೆ ತೊಂದಿನ ಅವೇ ಬಾಗ ನೋಡು ಡಬ್ಬಲ್ ನೀರು ಪಾಡಿಯೆ ಮತ್ತೆ ನಾನು ಕರೆಕ್ಟ್ ಅದು ಮಿಕ್ಸ್ ಮಲ್ತೊಂದುಲ್ಲ ಮಿಕ್ಸ್ ಮಲ್ತದ್ದು ನಾನು ಕುಕ್ಕರನ್ನು ಮುಚ್ಚೊಂದುಲ್ಲ ಮತ್ತೆ ಒಂಜಿ ಸೀಟಿ ಬತ್ತಂಡು ಒಂಜಿ ಸೀಟಿ ಬಪ್ಪಿನ ಮುಟ ಯಾನೊಂದೇನು ಬೇಯ್ಪವೆ ಒಂಜಿ ಸೀಟಿಗೆ ಎತ್ತದಾಯ್ಬೊಕ್ಕ ಯಾನು ಗ್ಯಾಸ್ ಆಫ್ ಮಲ್ಪೆ ಹಿಟ್ಟಿದ ಬಿರಿಯಾನಿ ರೆಡಿ ಆ್ಯಂಡ್ ತುಲೆ ಒಂಜಿ ಸೀಟಿ ಪಾಡ್ದಿನಿ ನಾನು ಒಂಜಿ ಸೀಟಿಡೆ ಆಪುಂಡು ಬೇಯ್ಪುಂಡು ಕರೆಕ್ಟ್ ಅದು ಅರ್ಧ ಬೇಯ್ಪಾವುಡು ಫಸ್ಟ್ ಬೊಕ್ಕ ಅರಿ ಪಾಡುಡು ಅದಾಗ ಶೋಕಾದು ಬೇಯ್ದು ಬರ್ಪುಂಡು